ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಿಟೀಸ್ ಥಿಂಕ್ ಪೀಸ್. ಇನಿ ಏನಾವುಂದುಂಡು ಪನ್ನಾಗ ಕಾವಲಿ ಬೆಚ್ಚಾಂಡ್ ಅಪ್ಪದ ಕಾವಲಿ ನಿಗ್ಲೆಗ ಐಡಿಯಾ ತಿಕ್ಕುದಿಪ್ಪು ಏನ ಪಂದು ಕಾಂಡೆ ಇನಿ ಇಂಕಲೆಗ್ ಉರ್ದುದ ದೋಸೆ ಎತ್ತಂಡು ಐಟ್ ತುಲೆ ಈತ್ ಬಂದ ಓರಿದ್ದಣ್ಣು ನೆತ್ತ ದಾದಣ್ಣ ನಂಜಿ ಸ್ನ್ಯಾಕ್ ಮಲ್ಪುಗ ಪಂದು ಎನ್ನದ್ಯಾನ ಅವು ದಾದಂದು ತೂಕ ಹೆಲ್ದಿ ಸ್ನ್ಯಾಕ್ ಎರ್ಲ ತಿನ್ನೊಳ್ಳಿ ಬಾಲ್ಯ ಜೋಕುಲು ಮಲ್ಲಗುಲು ಎರ್ಲ ತಿನ್ನೊಳ್ಳಿ ಅಂಚ ದುನ್ಯಾನ್ ಮಲ್ತಂದುಲ್ಲೆ ಇಲ್ಲದಾಗ್ಲೇಗು ಎಂಕ್ ಬಾಲೆಗ್ ಪೂರಾಗ್ಲೇಗು ಯಾನು ವೆಜಿಟೇಬಲ್ ಅಪ್ಪ ಮಲ್ತಂದುಲ್ಲೆ ಅಲ್ಲೇ ಮೂಲ್ಯಾನ್ ಗೆತ್ತೊಂದೆ ಕ್ಯಾರೆಟ್ ಬೀಟ್ರೂಟ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಸೊ ಮೆಲ್ಲ ಮೆಲ್ಲ ಸ್ಟಾರ್ಟ್ ಮಲ್ಪೆ 18 ಜನಕ್ಕುಲ್ಲ ಸೇರುವೆರ್ ಲೈವ್ಗೆ ನಾನು ಒಂಚೂರು ವೆಯ್ಟ್ ಮಲ್ಪೆ. ಓಕೆ, ಸೊ ಒಂಜಿ ಜನ ತೂವೊಂದುಲ್ಲಾರು ವೆಲ್ಕಮ್ ಟು ದಿ ಲೈಫ್. ಯಾನಿತ್ತೆ ಸ್ಟಾರ್ಟ್ ಮಲ್ಪೆ ಹಿಂಗೆ ಈತ ಬಂದ ಬುಡ್ಚಿ ಅಂಚೆದು ಯಾನ್ ಕೊಡೊಂಜಿ ಬಾಜನಗೆ ತಂದೆ ಈತ ಏತ್ ಅಪ್ಪ ಮಲ್ಪರಂಡ ಆತೆ ಬಂದಾಗೆ ತೊಂದು ನಾನು ಪೂರಾ ಯೂಸ್ ಮಲ್ಪುಜಿ ಶೋಕ್ ಉರ್ಗುದನ್ ಬಂದ ಕಾವಲಿ ಬೆಚ್ಚಾಣೆ ನಾನು ಬಂದ್ ಮಲ್ಪೆ ಅಲ್ಲ ಈತ ಬಂದಾಗೆ ತೊಂಡೆ ಯಾನು ಈತಿಯಾವ್ ಒಂಜಿ ಚಾ ಪರ್ನೆಡ್ ಬೊಕ್ಕ ಬೊಕ್ಕ ಒಣ ಸಾವಡ್ದು ಮುಂಜಿ ಕಿನ್ನೆ ತೊಡು ಹಾಕೊಂಡತಿ ಬಡ ಹಾಕೊಂಡು ಐಕೋಸ್ಕರ ಮಲ್ತಂದಲ್ಲ ಯಾನು ನೇಕಿತ್ತೆ ಪಾಡೊಂದುಲ್ಲ ಯಾನು ಕ್ಯಾರೆಟ್ ಬೀಟ್ರೂಟ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಮುಂದೆ ಬೋಡಂಡ ಕಾಯಿ ಮುಂಚಿಲ್ಲ ಪಾಡೊಲಿ. ಓಕೆ, ಏನನ್ನ ಇಗ್ಲೆ ಮಸಾಲೆ ಇಷ್ಟ ನಾವೇನು ಪಾಡೊಲಿ ಅಂಡ್ ಏನು ಮೂಲ ಬಾಲೆ ಕೊರ್ಪೆ ತಂಚ ಕಾಯಿ ಮುಂಚಿ ಬೊಕ್ಕ ಖಾರ ಪುರದಾಲ ಪಾಡೊಂದಿಜ್ಜಿ ಸಿಂಪಲ್ ಅದು ಮಲ್ತದಲ್ಲೇ ಈತಿ ಯಾವನ್ ತೋಜನ್ ವೆಜಿಟೇಬಲ್ಸ್ ಪುರ ಏನ ಬೊಕ್ಕ ತರಕಾರಿಲ ನೀರುಳ್ಳಿ ಟೊಮ್ಯಾಟೊ ಇಂಚಿನ ಬೋಡೋ ಪಾಡೊಲಿ ಕ್ಯಾಪ್ಸಿಕಮ್ಲೆ ಯೂಸ್ ಮಾಡ್ಕೊಳ್ಳಿ ಹೆಂಗೆ ಯಾನ್ ಈತೆ ಹೀಗೆ ತೊಂದೆ ಚೀಸ್ ಪಾಡ್ದಲ ಮಲ್ಪೊಲಿ ಬೇತೆ ಬೇತೆ ಆಪ್ಷನ್ಸ್ ಉಂಡು ನೇತ ಮಿಕ್ಸ್ ಮಲ್ತಂಗ ಸರಿ ನೆತ್ತ ಕಲ್ಲರ್ ಉಂಡದೆ ಶೋಕ್ ಹಾಕೊಂಡಿದ್ದೆ ಬಂದದ ಕಲ್ಲರ್ ಬೊಲ್ದು ಹೋದು ಒಂಜಿ ಡಾರ್ಕ್ ಎನ್ನ ಶಾಲ್ ಉಂಡತೆ ಅವು ಕಲ್ಲರ್ದ ಹಾಕೊಂಡು ಎಂಕಲ್ ಮ್ಯಾಚಿಂಗ್ ಉಳ್ಳೇನಿ ಒಂದು ಕಾಂಡೆ ದೋಸೆ ಮಲ್ಪರೆ ಮಲ್ದಿನ ಬಂದದೆ ಅಂಚ ಅದು ಉಪ್ಪು ಪೂರ ಪಾಡ್ದೇರಮ್ಮ ಓಕೆ ಇರತ್ತ ಮೂಜಿ ಜನ ತೂವೊಂದುಲ್ಲಾರು ಲೈಕ್ ಮಲ್ಪಲೆ ಇಲ್ಲೇ ಖಂಡಿತ ಅದು ಒಂದು ರೆಸಿಪಿ ಇಷ್ಟ ಹಾಕೊಂಡು ದಾಲ್ ಎಕ್ಸ್ಟ್ರಾ ಇಜ್ಜಿ ನಮ್ಮ ದೋಸೆಗೊಂದು ಕಡಿದು ತಿನ್ನ ಬಂದ ಪೂರಿಂಡ ಇಂಚ ಮಲ್ತು ಬಿಡ್ನಾಣ್ ಬಯ್ಯದ ಸ್ನ್ಯಾಕ್ದು ಇಜನ ಕಾಂಡೆ ಚಾತ ಬಾಯಿಗ್ಲ ತಿನ್ನೊಲ್ಲಿ ಇದುಲೆ ಕಲ್ಲರ್ ಶೋ ಕಾಣ್ ನನ್ನೊಂದೇನು ಅಪ್ಪದಲ್ಕ ಮೈ ತಂದ್ಕೊಂಡಾಂಡು ಕಾವಲಿ ನಾನು ಸುರುಟೆ ಬೆಚ್ಚ ಮಲ್ತಂದೆ ಒಂದು ಚುಚ್ಚೂರೆ ಪಾಡೋಡು ಉರ್ಗುಂಡ ವಡೆಗೆ ಮಲ್ಲಾಪುಡು ಅಂಚದು ಚುಚ್ಚೂರು ಪಾಡೊಂದು ಪೋಡು ಕಾವಲಿಗೆ ಯಾನಂಚದು ಕಿನ್ನೆ ಚಮಟಿಗೆ ತೊನ್ವೆ ಈತ ಮಲ್ಲ ಚಮಟುಡು ಮಸ್ತ್ ಬೋಡು
నేను ಬೇಯರೆ ಬಿಡ್ಪೇನೆ ಅಡಿಗೆ ಕ್ರಿಸ್ಪಿ ಆಗುಂಡದೆ ಶೋಕ್ ಹಾಕೊಂಡು ವೆಜಿಟೇಬಲ್ ಪೂರ ಉಲಾಯ್ಡ್ ಬೇಯ್ಪುಂಡು ಬಂದ್ ಮಲ್ತದಿ ಅಡ್ಡ 56 ಜನ ತಗೊಂಡಿಲ್ಲಾರು ಮೆಸೇಜ್ ಮಲ್ಪುಲೆ ಕಾಮೆಂಟ್ ಮಲ್ಪುಲೆ ಗೊತ್ತಾಕೊಂಡು ಏರ್ ತಗೊಂಡಿಲ್ಲಾರಂದು ಒಕ್ಕ ನಿಗುಲ್ ಪೂರ ಒಲ್ತು ತಗೊಂಡಿಲ್ಲಾರಂದು ಪರ್ಲೆ ದಯಪಂಡ ದಿನೋಲ ಹೊಸ ಜನಕ್ಕಲು ಎನ್ನ ಲೈವ್ ತೂಪಾರು ಅಂಚ ಬೊಕ್ಕ ಐತೆ ಸಬ್ಸ್ಕ್ರೈಬರ್ಸ್ನಗುಲ್ಲ ಹೊಸ ಸೇರೊಂದುಲ್ಲೇರು ನಮ್ಮ ಯೂಟ್ಯೂಬ್ ಫ್ಯಾಮಿಲಿಗೆ ಎಸ್ ಬೀಟ್ರೂಟ್ದ ಅಪ್ಪಂ ಪನೊಂದುಲ್ಲೇರು ಅಂದು ಬೀಟ್ರೂಟ್ ಪಾಡ್ದೆ ಕ್ಯಾರೆಟ್ ಪಾಡ್ದೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ದೇನು ನೆತ್ತ ಅಪ್ಪ ಮಲ್ಪುಂಡು ವೆಜಿಟೇಬಲ್ ಅಪ್ಪ ಸೊ ನಿಗಲೆಗೆ ಎಂಚ ಬೋಡ ಒಂಚ ರುಚಿಗೆ ತಕ್ಕ ಇಕ್ ಮಸಾಲ ಪಾಡೋಲಿ ದಾಲ ಚಾಟ್ ಮಸಾಲಾನ ಗರಂ ಮಸಾಲಾನ ಕಾಯಿ ಮುಂಚಿ ಪಾಡೋಲಿ ಚೀಸ್ ಪಾಡೋಲಿ ಯಾನ್ ದಾಲ ಪಾಡೊಂದಿಜ್ಜಿ ದಪ್ಪಣ ಬಾಲೆಗ್ಲ ಕೊಡ್ಪೈತೆ ಯಾನು ಅಂಚದ ಒಂದು ಓಲ್ ಕಲ್ತಿ ನಕ್ಕ ಈರುಂದಕ್ಕೆ ಏನೊಂದುಲ್ಲೇರು ಒಂದು ಕಲ್ದು ಯಾನು ಮಲ್ಪುನ ನಿಂಗೆ ಬತ್ತುಂಡು ಎಕ್ಸ್ಪರಿಮೆಂಟ್ ಮಲ್ಪುಂಡು ಪೋಯ ಯಾನು ಇನ್ನೇನ ಒಂಜೊಂಜನೆ ಉಲ್ಟ ಮಲ್ಪುಗ ನಮ್ಮ ಅಟಿಲ್ ಮಲ್ಪೋದೆ ಐಟ್ ನಮಗೆ ಎಕ್ಸ್ಪೀರಿಯನ್ಸ್ ಸಿಕ್ಕೊಂಡು ಓಕೆ ದಾಲ ಹೊಸ ಮಲ್ಪುಗಂದು ಮನಸ್ಸು ಹಾಕೊಂಡು ಈಗ ಮಸ್ತ್ ಶೋಕುಡ್ ಲಕ್ಕೊಂಡು ತುಲೆ ನಿಗ್ಲೆ ತಜಪಾವನ್ ಝೂಮ್ ಮಲ್ತದು ನೀ ತಾರದೆನ್ನೆ ಇಂಚಿನಲ್ಲಿ ವಾಪರೊಲ್ಲಿ ನೆಕ್ ಯಾನ್ ನೀ ಪಾಡೊಂದುಲ್ಲೆ ಮಲ್ಲಗಲೆ ಗಾಂಡ ಯಾನೊಂದಿಕ್ಕೆ ಕಾಯಿ ಮುಂಚಿಲೆ ಪಾಡ್ದೆ ಎಂಕುಲು ಮಲ್ಲಗುಲೆ ತಿಂಪಿನಾಂಡ ಅಂದ್ರೆ ಬಾಲೆಲ್ಲ ತಿಂಪೆ ಎಂಕುಲು ತಿನ್ನಾಗ ಈಗೋಸ್ಕರ ಯಾನು ರಿಸ್ಕ್ಗೆ ತೊನಜಿ ಊಲ ಖಾರದ ವಸ್ತು ದಾಲ ಯೂಸ್ ಮಲ್ಪುಜಿ ಯಾನು ಅದೇ ಪಲ್ಟಿ ಮಲ್ತದ್ದು ಕೂಡ ಅಡಿಗೆ ಬೇಯರೆ ಬುಡ್ನಾಡು ಕೂಡ ಯಾನು ಬಾಯಿ ಮುಚ್ಚಿದಿಟ್ಟೆ ಕ್ರಿಸ್ಪಿ ಹಾಕೊಂಡು ಮಸ್ತವು ಲಡ್ಡು ಮೇಡಮ್ ಜಿ ಪಂದು ಪನೊಂದುಲ್ಲೇರು ನೋ ಒಂದು ಲಡ್ಡು ಅತ್ತು ಆರು ಹಿಂದಿದಾರ್ ತೋಜುಂಡು ಸೊ ದಿಸ್ ಇಸ್ ವೆಜಿಟೇಬಲ್ ಅಪ್ಪಮ್ ಸೌಮ್ಯ ಸೂರಜ್ ಪನ್ಪಿನಾರ್ ಪನೊಂದುಲ್ಲೇರು ಲಡ್ಡು ಮೇಡಮ್ ಜಿಗೆ ಅಂಚದೇನು ಗೊತ್ತು ಜಾರು ಓ ಭಾಷೆ ಪಾತೇರಂದು ಮೋಸ್ಟ್ಲಿ ಹಿಂದಿ ತೋಜುಂಡು ಲಡ್ಡು ಅತ್ತೊಂದು ಜ್ಯೋತಿ ಪನ್ಪಿನಾರ್ ಹಾಯ್ ಪನೊಂದುಲ್ಲೇರು ಹಾಯ್ ಜ್ಯೋತಿ ಎಂಚೊಲ್ಲರು ಚಾಪರಿಯರೇ ಏನ ತಿಂಡರ್ ಚಾತ ಬಾಯಿಗೆ ದಯಾನಂದ್ ಪನ್ಪಿನಾರು ಉಂದು ಏನ ಮಲ್ತೊಂದುಲ್ಲರ್కి ಏನೊಂದುಲ್ಲೇರು ಯಾನ್ ಮಲ್ತೊಂದುಲ್ಲೆ ವೆಜಿಟೇಬಲ್ ಅಪ್ಪ ನಮ್ಮ ಈ ಉರ್ದುದ ದೋಸೆದ ಬಂದ ಪೂರ ಒರಿ ಉಂಡತೆ ಇನ್ನೇಂಕ್ಲೆ ಉರ್ದು ದೋಸೆ ಮಲ್ತಿತ್ತೇರು ಇಲ್ಲಾಡು ಆಯ್ತಾ ಬಂದ ಚೂರು ಒರಿಂಡು ಓಹ್ ಬೂರುಂಡು ಚೂರು ಸಾರಿ ಒಂದು ಇಗ್ನೋರ್ ಮಲ್ಪಲೆ ಸೊ ನೆತ್ತ ಬಂದ ಚೂರು ಒರಿದಿತ್ತಂತುಲೆ ಐ ಕ್ಯಾನ್ ಕ್ಯಾರೆಟ್ ಬೀಟ್ರೂಟ್ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ನೆತ್ತ ಅಪ್ಪ ಮಲ್ತೊಂದುಲ್ಲೆ ಇಂಚ ಕಿನಿಗಿನ್ನೆ ಮಸ್ತ್ ತಾವಂದಿಪ್ಪುಂಡು ಅಟಿಲ್ ಮಲ್ಪುನ ಗತಿ ಓಕೆ ನಮ್ಮತ್ತೆ ಅಪ್ಪ ರೆಡಿ ಆದಿಪ್ಪು ಸ್ಲೋ ಗ್ಯಾಸ್ ಇದು ಬೇರೆ ಬುಡ್ನಾಂಡು ಇತ್ತೆ ಬೋಡಂಡ ಫಾಸ್ಟ್ ದಿಯೋಲಿ ಗ್ಯಾಸನ್ನು ಅವು ಕಾಯಂಡ ಹೆಜ್ಜ ಅಂದು ತೂವರೆಗೋಸ್ಕರ ಎಲ್ಲ ಇಂಚ ಒತ್ತು ತುಂಡಾಂಡು ಚೂರು ಬೇಯರೆ ಬಾಕಿ ಉಂಡು ಇಂಚ ಅದನ್ನು ಬೇಯಡಡೆಗೆ ಏನು ಗ್ಯಾಸನ್ನು ಫಾಸ್ಟ್ ಮಲ್ತೆ
ಓಕೆ ನಮ್ಮ ಅಪ್ಪ ಐತೆ ಕಾಯ್ದೊಂಡು ಒಂದೇನು ಚಟ್ನಿ ತೊಟ್ಟಗು ಸಾಸ್ ತೊಟ್ಟಗು ಒಯ್ ತೊಟ್ಟಗುಲು ತಿನ್ನೋಲಿ ಒಂದು ಏನಪ್ಪ ನಂಗೆ ಕಾವಲಿದ್ದ ಕುಡಂಜಿ ಒಂದು ಗ್ಯಾಸ್ ಸರಿ ಕುಲ್ಲು ಜವು ಎತ್ತು ತಗ್ಗುಪ್ಪುಣ ತಡಿಟ್ಟು ಅಂಚ ಕೆಲವು ಕಾಯುಂಡು ಕೆಲವು ಸೈಡ್ದ ಕಾಯುಜಿ ಈ ಸೈಡ್ದ ಜೋರ್ ಕಾಯನಲ್ಲ ಐತ ಗ್ಯಾಸ್ ತಡಿಟುಂಡು ಹೆಂಗೆ ಎತ್ತೊಂದಿಲ್ಲ ಒಂಜಂಜಿ ಐತಿ ಅಪ್ಪನು ರೆಡಿ ಉಂಡು ತುಲೆ ನಮ್ಮ ವೆಜಿಟೇಬಲ್ ಅಪ್ಪ ಇತ್ತೆ ಬೆಚ್ಚೊಂಡು ಬೊಕ ಏನೇನು ತುಂಡು ಮಲ್ತೊಜ ಪಾವೆನಿಗ್ಲೇಗ ಸೆಕೆಂಡ್ ರೌಂಡ್ ಮಲ್ಪುಗ ನಮ್ಮ ಅವು ದಾದಿಂದಕ್ಕೆ ಏನೊಂದುಲ್ಲೇರು MK ಪನ್ಪಿನಾರು ಉಂದು ಏನು ವೆಜಿಟೇಬಲ್ ಅಪ್ಪ ಮಲ್ತೊಂದುಲ್ಲೆ ಒಂದು ದೋಸೆದ ಬಂದ ಉಂಡತೆ ಒರಿದಿನ ದೋಸೆದ ಬಂದೋಗು ಬೀಟ್ರೂಟ್ ಬೊಕ್ಕಂಚೂರು ತುರಿದಿನ ಬೀಟ್ರೂಟ್ ತುರಿದಿನ ಕ್ಯಾರೆಟ್ ಬೊಕ್ಕಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಯಾನು ಒಂದೇನು ಅಪ್ಪದ ಕಾವಲಿಗೆ ಮೈತೊಂದುಲ್ಲೆ ಒಂದು ಸ್ನ್ಯಾಕ್ ಬಲ್ಕ ತಿನ್ರೆಗ್ ರುಚಿಲ ಪುಡು ಬೊಕ ಹೆಲ್ದಿಲ ಬೆಚ್ಚೊಂಡು ಮಸ್ತ್ ಬೆಚ್ಚೊಂಡು ಆ್ಯಕ್ಚುಲಿ ಕ್ರಿಸ್ಪಿ ಆತಂಡು ಒಂಚೂರು ಚಪ್ಪೆಡು ಮಸ್ತ್ ಬೆಚ್ಚೊಂಡು ಕೈ ಉಂದ ಒಂದುಂಡು ಬೆಚ್ಚ ಬೆಚ್ಚ ಆಂದುಂಡು ಬೀಟ್ರೂಟ್ ಬೊಕ ಕ್ಯಾರೆಟ್ ಪಾಡ್ದಿನ ದಾಸರದು ಅವು ನೀರು ಬಿಡ್ಕೊಂಡು ಒಂಚೂರು ಐಕ್ ಬೇಯರ ಟೈಮ್ ತಗೊಂಡು ತುಲೆ ಬೆಚ್ಚ ಪುಗೆ ಬರೋನುಂಡು ಒಂದು ಚಟ್ನಿ ಇದನ್ನ ಟೊಮೆಟೊ ಸಾಸ್ ಒಯ್ತೊಟ್ಟಗ್ಲ ತಿನ್ನೊಲಿ ಎನ್ನ ಒಂಜಿ ವರ್ಷ ಬೊಕ ಮೂಜಿ ತಿಂಗೊಲ್ದ ಬಾಲ್ಯ ಉಳ್ಳೆ ಆಯ್ಗೋಸ್ಕರಲ್ಲ ಮಲ್ತೊಂದುಲ್ಲೆ ಅಂದು ಆಯ್ತು ತಿಂಪೆ ಒಂದೇನು
ಓಕೆ ಅಂಚಣ್ಣ ನಾನು ಇಡೆಗೆ ಎಂಡ್ ಮಲ್ಪೆ ಲೈವ್ನು ನಿಗ್ಲೆಗೆ ಈತ ತೊಜಪಾದೆತ್ತನೆ ಇಂಕ್ ನಾನು ಅದ ಸೇಮ್ ಪ್ರಾಸೆಸ್ ಇತ್ತಿನ ಬಂದು ನಾನು ಆಯ್ತಾ ಅಪ್ಪ ಮಲ್ಪೆ ಒಂದೇನ ಬಾಲೆಲ್ಲ ಕೊಟ್ಟ ತಿನ್ನರಿತ್ತೆ ತಿನ್ನೊಂದಿಪ್ಪು ಅಂಚ ಒಂದು ಕಾಯೊಂದು ಬರ್ತದೆ ನಾನು ಸೆಕೆಂಡ್ ರೌಂಡ್ದ ಸೊ ನಿಗ್ಲೆಗ್ ಇನ್ನಿತ ಲೈವ್ ಇಷ್ಟ ಏನು ಸಿಂಪಲ್ ಆಗಿ ನಂಚಿತ್ತಿನ ರೆಸಿಪಿ ತಿಕ್ಕುವೆ ನಿಗ್ಲೆ ಬೇಗನೆ ಕೊಡಂಚಿ ಹೊಸ ವ್ಲಾಗ್ ಇಚ್ಚಿನ ಲೈವ್ ಒಂಜಿ ಲೈವ್ ಮಲ್ಪರಂಡೆ ಇಂಕ್ ನಿಗುಲೊಂಜಿ ಪಾತ್ಯಾರಂಡ ಒಂಚು ಡಿಸ್ಕಸ್ ಮಲ್ಪರಂಡ ಒಂಜಿ ವಿಷಯದ ಬಗ್ಗೆ ಸೊ ಅಂಚಂಡ ತಿಕ್ಕುವೆ ನಿಗ್ಲೆ ಬೇಗನೆ ಅದಟ ಮಾತಾರೆಗ್ಲ ಬಾಯ್ ಬಾಯ್